ಹಾಯ್ ಮಾತೆರೆಗ್ಲ ಎಂಚಲ್ಲರು ಇನ್ನಿತ್ತ ವಿಡಿಯೋ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಎಂಕುಲಿತ್ತೆ ಮದ್ಮೆಗ್ ಪೋಪಿನಿ ಕಟ್ಪಾಡಿಡ್ ಅಂಚನೆ ಮದ್ಮೆಗ್ ಪೋಪಿನಿಡ್ ದುಂಬೋರ ಕಟೀಲ್ ದೇವಸ್ಥಾನಗು ಪೋಡುಂದುಲ್ಲ. ಕಟೀಲಿಗೆ ಪೋಯ ಬಾರಿ ಬಸ್ ಇತ್ತು ನಂಚ ವಿಡಿಯೋ ಪೂರ ಮಲ್ಪರ ಆಯ್ತು ಕರೆಕ್ಟ್ ಅದು ಮತ್ತೆ ಮದ್ಮೆ ದಡಿಗೆ ಪೋಂದಿಲ್ಲ
ಅದು ಭತ್ತದ ಗ್ರೀನ್ ಭತ್ತದ ಇತ್ತು ಇಲ್ಲಕ್ಕೆ ಹೋಗುದಿಲ್ಲ ನೆಗ್ದಿನ ಇಲ್ಲ ಮಂಜೇಶ್ವರ ಇಲ್ಲ ಪಡ್ಲಾಗ್ತದೆ ಸರ್ ಇಲ್ಲಾಗ ಬತ್ತ ಅಂಚನೆ ನೆಕ್ಸ್ಟ್ ಡೇ ಹಸ್ಬೆಂಡ್ ಮಾಮನ ಇಲ್ಲಾಗ ಪೋವಂದಿಲ್ಲ ಎಂಕಲ್ನೊಟ್ಟಿಗೆ ಮಾಮಿಲ ಒಳ್ಳೆಯರು ಒಟ್ಟಿಗೆ ಪೋವಂದಿಲ್ಲ ಅಂಚನೆ ನಿತ್ತ ಒಂಜಿ ಕಿನ್ಯ ವೀಡಿಯೋ ಇಡೆಗೆ ಎಂಡ್ ಮಲ್ಪೆ ನನ್ನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ ಅಂಚ ಬಾಯ್ ಬಾಯ್ ಥ್ಯಾಂಕ್ ಯು ಅಲೆಗೆ ತಿಂಟ್ರದ ಎಂದಲ್ಲಿ ಅಲೆ ತಿಂಟ್ರದ ఫ్రూట్స్ అవులుండి ಬಂಗುಡೆ ಕೊಲ್ಲ